ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್. ಯಾನು ಕವಿತಾ ಮಾಣಿ. ಸೊ ಮುರನಿ ಒಂಜಿ ಬದುಕಿನ ತಿರುಳು ಮೊದಲ ಸಂಚಿಕೆ ಸೊ ಪಾರ್ದಿತ್ತೆ. ಸೊ ಮಾತೆರ್ಲ ಮಸ್ತ್ ರೆಸ್ಪಾನ್ಸ್ ಮಲ್ದಾರು. ಸೊ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಮ್ಮನ ಕಡೆರ್ಲ ಥ್ಯಾಂಕ್ ಯು ಸೋ ಮಚ್ ಆರ್ಲ ಪಂತೇರು ಪನಿಯರೆ. ಸೊ ಇನ್ನಿತ ವೀಡಿಯೋದಾದ ಪನ್ನಗ ಇಲ್ಲಡು ಅಗೆಲಿತ್ತಂಡು ಅಜ್ಜನೆ ಗಣಹೋಮ ಇತ್ತಂಡು. ಸೊ ಒಂಜಾತ್ ಬಿನ್ನೆರ್ ಬತ್ತಿತ್ತೇರು. ಸೊ ಬಿನ್ನೆರ್ ನಟ್ಟಿಗೆ ಒಂಜಾತ್ ಗೌಜಿ ಗಮ್ಮತ್ ಅಂಚನೆ ರಡ್ಡು ದಿನ ಆಯಿ ಬೊಕ್ಕ ಕುಟುಂಬದ ಭೂತಲ ಇತ್ತಂಡು. ಸೊ ಅಡೆಗ್ಲ ಪೋದುತ್ತ ಸೊ ಅಲ್ಪದಲ ಒಂಜಾತ್ ವೀಡಿಯೋ ನಿಕ್ಲೆಗೋಸ್ಕರ. ಸೊ ಒಂಜಿ ವೇಳೆ ಎನ್ನ ಚಾನಲ್ ನನ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಿನಿ ಇತ್ತೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪಲೆ. ಸೊ ಇನ್ನಿತ ಕಂಪ್ಲೀಟ್ ವ್ಲಾಗ್ ಅಗಿಲ್ದ ಅಂಚನೆ ಕುಟುಂಬದ ಭೂತದ ಎಸ್ ಬಲೆ ಅಂಚನೆ ತಗೊಂಡು ಬಲೆ ಉಪ್ಪು ನೆನೆ ತೀಯರಜ್ಜಿ ಗಾನು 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 ಅಂದೆ ಮೂಲ್ತುಲೆ ಹಾಂ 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 अजगम समुद्रम विश्वभे चत्वाः प्रदस्तमुत्स्वाः रुगुब्जन ओम चैत्र त्रिदिना विदुम्तेन विदासे दामश्वं बुद्धनाथना ब्राह्मणेत्वाः ओमास्तो और प्रदान सत्वांत्वा वेदों विमानत्वेन तन्नो दिशस्वच ತೋಟಕ್ಕೆ ಬೈದ ಎನ್ನ ಕಣ್ಣನಿ ಪಂತಿ ಮಲ್ಪರೆ ಪೋಂದಿಲ್ಲೇರು ಯಾಳ ಉಳ್ಳೆ ಒಟ್ಟಿಗೆ ಬೊಕ ಇಜ್ಜಂದೆ ಯಾಳ ಪಂತಿ ಪೆರಪೆ ಬೊಕ ಹಿಂಗೆ ಗೊತ್ತುಂದಲ್ಲ ಫಸ್ಟ್ ಇರ್ಬೇರಲ್ಲೇ ಕತ್ತಿ ಸರಿ ಬತ್ತು ಒಟ್ಟಿಗೆ ನಾಯಿಲು ಉಂಡವ ಸುಲ ನಾಯಿ ಒಂಜಿ ಮತ್ತೆ ಕೇನೊಂದಿತ್ತಾರತ ನನ್ನ ಹಸ್ಬೆಂಡ್ಗೆ ದಾದ ಬೇಲೆ ಬಂದು ಆರೊಂಜಿ ಕೃಷಿಕ. ಸೊ ತೋಟಡು ಪಂತಿ ಬೆರೆಪೇರು ಪೆತ್ತಾಗ ಪಾಡುವೆರು ಐದು ಬೊಕ್ಕ ಬಜ್ಜಾಯಿ ಮತ್ತಾತ ಬೊಕ್ಕ నేను ಪೂರ ಕ್ಲೀನ್ ಮನ್ಪೇರ್ತಲೆ ಏತ ಶೋಕು ಕ್ಲೀನ್ ನೀಟ್ ಅದಿ ಒಂದೇರು ಬೊಕ್ಕ ಎಂಚಿನ ಅನ್ಪೇರು ಮಾತ ಬೆಲೆಲ್ಲ ಗೊತ್ತುಂಡು. ತೋಟ ತೀರ ಬತ್ತೇರು ತೋಟ ತೀರನ ಪಂತಿ ಬೇರನ್ನ నేను ಅತ್ತಿಗೆ ಎನ್ನ ಹಸ್ಬೆಂಡ್ನ ಅಕ್ಕ ಎಲ್ಲಿ ಅಕ್ಕ ಮೋಕ್ಯದ ಅತ್ತಿಗೆ ಅರೆಗ್ಲ ನಾಯಿಗ್ಲ ಮಸ್ತ್ ಅಟ್ಯಾಚ್ಮೆಂಟ್ ಆರು ಇಲ್ಲಿಯಪ್ಪನ ಸಾಂಕದನೆಗೆ తెలిపేనా ini full budaranడి ఏం చెలుపునే కిన్ని మామత గణించి మామనా ఇచ్చిన తూలే నమ్మ యాది తూలేరు ఇన్న ఫ్రెండ్ తూపేరు ఆడు బోలతే ಎಲ್ಲ ಬಾಲೆ ಎಲ್ಲ ಒಲ್ಲೊಂಜಿ ಬಾಲೆ ಅಲ್ಲ ಬೈಸ್ ಬಲ್ಲ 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 ಇದು ಬಲ್ಲ ಪೋ ಬೊಂಡದ ಎತ್ತುಕೊರ್ರ ಮನ ಪೋ ಭವಿಷ್ಯ ಬುಲಿಪು ಬೊಂಡದ ಎತ್ತುಕೊರಂದು ಬುಲಿಪು ದೈಟುಂಡು ಬೊಂಡ ಬುಲಿಪೇರೆಪ್ಪ ಕಾರದ ಮರಟ್ಟು ಎಪ್ಪು ಪನ್ನು ಬೇ ಬೊಂಡದ ಎತ್ತುಕೊರ್ರ ಪನ್ನು ಬುಲಿಪು ಇಂಚ ಮನ್ಪು ಕಾರು ಬೂರ ಹಾಕದು ಮಾಮಿಂದ ಬರ್ತೇವೆ ಸರಿ ಪಾಪಾಯಿ ಇದು ಎತ್ತುಕೊರ್ಲಿ ಓ ಹಾಂ ಫೈನಲಿ ಬೊಂಡದ ಎಪ್ಪರ ಬಿದಾಡಿಯರು ಐಕೆ ಎಂಚಿನ ಅನ್ಬುನೆ ತಾಲೆ ಕಾರ್ಗೆ ಗ್ರಿಪ್ ತಿಕ್ಕ್ಯಾರೆ ಇದೇ ಕಟ್ಟು ನತ್ತಿ ಕಾರ್ಗೆ ಈಗ ನನ್ನ ಪಂತಿ ಬರುತ್ತೆ ಫುಲ್ ಹಲೋ ಮ್ಯಾನ್ ಗೋ
ಇರ್ಬೋದು ವಿಟಮಿನ್ ಸೊಪ್ಪು ಕಂತೀರಿ ಅಚ್ಚ ಪಂಡ್ರಲ್ಲಿ ಬೇ ರಡ್ಡಿ ಯಾರಿಗೆ ರಡ್ಡಿ ಖಾಲಿ ಬಣ್ಣನಾ ತಾರ ಇದೆಲ್ಲ ನೀ ಬಣ್ಣಂಗ ಇದೆಲ್ಲ ಕುಂಡಿಯವು ಅವು ಬನ್ನಂಗ ಇದಿತ್ತೇರ ಅಂದು ಆಪೆದಾ ಪೂಜೆ ಎಲ್ಲ ಕೋಟೆ ಬರ್ತಿತ್ತು ಉಂಟು ಬೊಂಡ ಸರಿ ಉಂಟಾ ಬೊಂಡ ಸರಿ ಉಂಡಿಗೆ ಒಟ್ಟು ಕುಡ್ದು ಗಂಡ ವರ್ಕ್ ಫ್ರಮ್ ಹೋಮ್ ಆತಾ ವರ್ಕ್ ಫ್ರಮ್ ಹೋಮ್ ತೋಲೆ ಫುಲ್ ಎಂಕ್ಲನೆ ತೋಟ ಆ ಪೇಡ್ಲ ಉಂಡು ಕೊಕ್ಕದ ಮರ ಎಂಜನೆಗೆ ಕೊಕ್ಕದ ಮನ್ಪುನ ಕೊಕ್ಕೋ ಕುಕ್ಕ ಕೊಕ್ಕ ಚಾಕ್ಲೇಟ್ ಅಪ್ಪ ಐಟಾಪ್ನ ಚಾಕ್ಲೇಟ್ ಆತತ್ತು ಆಯ್ತಾ ನೆಟ್ಟು ಒಂದು ಇಲ್ಲರ್ದು ಇಂಚಿ ಇಪ್ಪುನ ತೋಟ ನನ್ನೊಂಜಿ ಇಲ್ಲದಲ್ಪನೆ ತೋಟ ಉಂಡು ಅವೇ ನಾನಾರು ತೋಪ ಬೆನಿಕ್ಲಿಗೆ ಹಾಂ ಅಮ್ಮನ ಬೈಯ ಬರ ಅರ್ಬೊಕ್ಕ ಆರ್ಪೇರು ಪನ್ನಿದಾಯ್ತು ಬೈಯ ಬರ್ರಿ ನೋಡ್ತೀನಿ ಬನ್ನಿ ಅರ್ಬೊಕ್ಕ ಬರ್ಪೇರು ಬಯ್ಯ ಆಯ್ಜೆತ್ತೆ ಹಾರ್ಡ್ ವರ್ಕ್ ಅಲ್ಲ ಅಲ್ಲನಾ ಹಾರ್ಡ್ ವರ್ಕ್ ಇದು ಪಂತಿ ಬೇರಲ್ಲಿ ಶುರು ಏತ್ ಪೆನ್ ಪಂತಿ ಬೇರೆ ಪುಣ ಹಿಂಗೆ ಬಚ್ಚಿನಿ ಹೆಂಗೆ ಕಲ್ಪನೆ ಆಗ್ತೈತಾ ಎಂಕ್ಲಿಲ್ಲದಲ್ಲ ತೋಟ ಇಜ್ಜಂಡತ್ತಾ ಕಲ್ಪೆ ಮಾತೆಲ್ಲ ಗೊತ್ತುಪ್ಪುಡು ಹಾಂ ಇದು ಕೃಷಿ ಕಾಂಡಲೆ ಮದ್ಮೆ ಆತಿಜ ಎಂಕ್ ತುಂಬೆ ಆಸೆ ಇತ್ತಂಡು ತೋಟ ಪೂರ ಎಪ್ಪೋಡು ದಾಯ ಗೊತ್ತುಂಡಾ ಪಂತಿ ತುಂಬೇರೆ ಒಂಜಿ ವೇಳೆ ಬೇಲೆ ಇಜ್ಜಿಂಡಲ್ಲ ಒಂದು ಏಪಲ ಕೈ ಕೊರ್ಪು ಜೈಕ್ ಬೊಂಡ ಬಡಿ ಬೊಂಡ ಹಾಂ ಪರುಳಿ ಪತ್ತಿಗೆ ಅವರಿಗೆ ಕಿತ್ತೂರು ಬೇಲೆ ಏಪಲ ಶಾಶ್ವತ ಒಂದು ಸಂತತ ಏಪಗಲ ಶಾಶ್ವತ ಇಲ್ಲಲ್ಲ ಮೂಜಿ ಕವಿತ ನಕ್ಲಿಲ್ಲ ಒಂಜಿ ಮೇರು ಒಂಜಿ ಆನು ಒಂಜಿ ನತ್ತಿಗೆ ದಾದರ ಬತ್ತಲು ಕಿನಿ ಬತ್ತಲು ಬಾ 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 ಕೈ ಕಲಿ ಬಲಿ ಪುಣ್ಯ ಮೆಲ್ಲ ಬಾ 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 ಬುಂಡಿ ಓ ಮ್ಯಾಚ್ ಕ್ರಿಕೆಟ್ ಮ್ಯಾಚ್ ತೀಯರೆ ಸ್ಲಾಪ್ ಮಿತ್ತು ಬರ್ತದೆ ಒಂದಲೇ ಇಂದು ಅರ್ನ ಸುಪುತ್ರೆ ಏಯ್ ಹಿಂಗೆ ಹಾಕಿರ್ಲ ಹಾಕ್ವಿ ಕಿನ್ನಿ ಬರ್ತಾನೆ ಕಿನ್ನಿ ಬಾ ಬಾ ಅಪ್ಪುಜಿ ಅಲ್ಲಿ ಬಾ ಅಂಚ ಅಮ್ಮೆಲ್ಲ ನೆಕ್ಕಿಲ್ಲ ಬೈದೇರೆ ನಕ್ಕ ಸರಿ ತುಲೆ ಅರ್ನ ಬುದರ್ಲ ಕವಿತಾ ಎನ್ನ ಬುದರ್ಲ ಕವಿತಾ ಇಲ್ಲಾಗ ಸಚಿನ್ ಬೈದೆ ಚೂರು ತೂಲ ಮಾರಾಯ ತೂದು ಬಡಿತು ನಾನು
Baik sudah mulu. ಲಕ್ಕೊಡಿಗೀರ ವೈ ನೋಡಿ ಲಕ್ಕನೆ ಬಲ ಲ ಅವು ಎಂತಿದೆ ಬಲಿ ಅಲ್ಲಿ ದಾಯ್ತಾನ ಪನ್ನೊಂದುಲ್ಲ ಅಲ್ಲಿ అంటే లక్కాయలు ಐದು ಎತ್ತುಗೊರಿಯರೆ ಬೆಳಿಗ್ಗೆ ಉಪಹಾರ ಕೊಜಪ್ಪು ಮತ್ತು ಊಟ ಮೊಸರನ್ನ ಗಾನು ಗಾನು ಏಯ್ ಹೊಟ್ಟೆ ಕೂಲಿ పోయా అది ఇత్తపెట్టూర్లు పెట్టూర్లు ఇన్ని దూకుండు అక్కలేపాం పోపా తాత ఉంటుంది తాత భలే ನಮ್ಮ ನೇತು ಗುಚ್ಚಿಗೆ ದಾಯಿ ಬೊಕ್ಕೆ ಎಂಕಲ ಕುಟುಂಬದ ಬೂತಾಗಿ ಓದಿತ್ತ ಬಿ ಕಣ್ಣಮ್ಮ ಚಲೆ ಗೊಬ್ಬುನೆಗೆ ಈ ಗೊಬ್ಬನೆ ಅಂತ ಇಂಕ್ಲೆ ಗೊರ ಫ್ಲಾಶ್ ಬ್ಯಾಕ್ ನೆನ್ಪಾಣಿ ಎಂಕಲ ಇಂಚನೆ ಕುಟುಂಬದ ಬೂತ ಸ್ವಲ್ಪ ಗೊಬ್ಬೊಂದಿತ್ತ ದೆಂಗುದು ಪನುರ್ಚಿಗೆ ಬಲೆ ಬುಲ್ಪೆಲ್ದಿ ಎನ್ನ ದೊಡ್ಡ ಇದು ನಾನಂಜಿ ದೊಡ್ಡ ಅವು ಮಾಮಿ ಇಂಚಿದ ಚಿಕ್ಕಮ್ಮ ಅಮ್ಮ ಮೆಗ್ದಿ ಇನ್ನತ್ತವು ಏನು ಅಂಚಿ ವಿಡಿಯೋ ಅನ್ಕೊಂಡೇವೆ ಅಲ್ಪದವು ಸೂತ ಸೂತ ಎಕ್ಕೊಂಡು ಇಂದೇ ಮೂಲ್ ತೂಲೆಂದ ಯಾನು ಉಯ್ತು ವಿಡಿಯೋ ಅಂತ ತೂಲೆಂದ ಅಲ್ಪ ಸೂತ ಅದೇ ಮುಲ್ಪ ತೂಲೆ ದೊಡ್ಡನ ನಿತ್ಯ ನಮ್ಮಕ್ಲ ಬಂತಂದ್ರೆ ತಲೆ ನೋಡಿ ಅಂತ ದೂರ ಹೋಗುದು ಅಂತ ಡಿಸ್ಕಷನ್ ಅವ್ರಿಗೆ ಗುರು ಆಗ್ತದೆ ದೂರ ಹೋಗ್ಕೊಂಡು ಡಿಸ್ಕಷನ್ ಆಗೋದುಂಟು ಚಿಕ್ಕಮ್ಮ ಗಂಟೆ 8 ಈ ಭಾವನೆಗೆ ನಿದ್ದೆ ಬರುದಂತೆ ಮಾತೆಲ್ಲ ಡೆಂಜಿ ಬತ್ತೇರೆ ಪೋಂದಿಲ್ಲ ಬೋಲೆ ಆಲೊಡ್ತಿ ಲೈಟ್ ಬಾಡಂದಿಲ್ಲ ಎನ್ನ ಚಿಕ್ಕಮ್ಮ ಪೋಪುಂತಿಲ್ಲೆಗೆ ಮಾತೆರ್ಲ ಕಡೇಶಿವಾಲೆ ಪೋಂದಿಲ್ಲ ಬೇರೆ ಮಾತ್ರ ಡೆಂಜಿ ಬತ್ತೇರೆಗೆ ತೂಕ ಏತಿ ಡೆಂಜಿ ಬತ್ತೇರು ತೂಕ ಡೆಂಜಿ ತಿಕ್ಕುಂಡ ಡೆಂಜಿ ಕಟ್ತುಂಡ ಎಂಕಲು ದೇವಸ್ಥಾನಕ್ಕೆ ಬತ್ತ ಲಕ್ಷ್ಮೀ ಜನ ನರಸಿಂಹ ಒಂದು ತೋಜೊಂದುಂಡ ಮುಲ್ಪದ ಸ್ಪೆಷಾಲಿಟಿ ದಾದ ಪಂಡ ಒಂದು ಕಡೇಶಿವಾಲಯ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಆ ದೇವಸ್ಥಾನದ ಒಪ್ಪೋಸಿಟ್ ತೋಜೊಂದಿಪ್ಪುನ ಈ ಮಸೀದಿ ದೇವಸ್ಥಾನದ ಒಪ್ಪೋಸಿಟ್ ಮಸೀದಿ ಪುಣೆ ಅಲ್ಲಿ ಆತ ಅಪರೂಪ ಬಟ್ ಮೂಲುಂಡು ತುಲೆ ದೇವಸ್ಥಾನದ ಒಂಜಿ ಸುದೆ ಉಂಡು ಸುದೆ ತಾಪೆಕ್ ಮಸೀದಿ ಒಂದೊಂಜಿ ಅಪರೂಪ ಈ ಕಡೆಟ್ ದೇವಸ್ಥಾನದ ಎದುರು ಮಸೀದಿ ಪುಣ ದಾಯ ಗೊತ್ತು ನಮ್ಮ ದಾಯ ಗೊತ್ತುಂಡ
ಹೋಗಿ ಕೂಗ್ತಾನೆ ಅದು ಅದು ಹುಡುಗಿ ಹುಡುಗಿ ಎಲ್ಲ ಅದು ಹುಡುಗ ಮೇರೆ ವಿಡಿಯೋ ಅನ್ಪೋಚಿ ಒಂದು ಅಂಚಿ ತಿರುಗಿ ಕುಲ್ದೇರು ಮೇರೆ ಫೋಟೋ ಪಾಡುವ ನಿಕ್ಲೆಗೆ ಇನ್ಸ್ಟಾಗ್ರಾಮ್ ಎಂಚುಂಡು ಐಡಿ ಸುಪ್ರಿಯಾ ಶ್ರೀಕಾಂತ್ ಶ್ರೀಕಿ ಫೇಸ್ಬುಕ್ ಉಡುಲೇರು ಸುಪ್ರಿಯಾ ಶ್ರೀಕಾಂತ್ ಕನ್ನಡ ದಿಪ್ಲೆ ದಿಪ್ಲೆ ಸುಪ್ರೇಖಾ ಪ್ಯಾಂಪರ್ಸ್ ಹಾಕಿದ್ದೀರಲ್ಲ ಎಂತ ಮಗುವಿಗೆ ಅಂತ ಗೊತ್ತಾಡಿತು ಒಬ್ಬರು ದೊಡ್ಡ ದೊಡ್ಡ ಇನ್ನು ಮಗ್ಗೆ ಸಮೇತ ಎಡ್ಡೆ ಪೋಸ್ ಬರೋದಿಲ್ಲ ತುಳಿ ಆಂಡ್ ಅದೇ ಗೊತ್ತಾಗ್ಬಿಡ ಅದೇ ಗೊತ್ತಾಗ್ಬಿಡ ಲಾಲೇಶ್ ಪೋಸ್ ಕೊರ್ಪಾಲ ಚಲಿಯಾ ಪರ್ಸ್ ಅಂತ ಕೂತಿದ್ದಾರೆ ಎಲ್ಲ ಸ್ಕಿನ್ ಔಟ್ ಇದು ಸೂಪರ್ ಸ್ಟಾರ್ಗೆ ಪೋದಿತ್ತಾರ ಸೀಸನ್ 2 ಆ್ಯಕ್ಚುಲಿ ಅಲ್ಪ ಕುಲ್ದಿನಿ ನಮ್ಮ ಮಾಮಿಲ ಮಾಮೂಲ ಅಲ್ಪ ಒಂಜಿ ಕಿನ್ನಿ ಬಾಲೆ ಉಂಡು ಆಯ್ನ ಅನ್ನೆ ಮೂಲೆಯನ್ನ ಜಕ್ಕೆಡ್ ಕುಲ್ದೆ ದೇವ್ರಿಕ್ ಆರ್ ವಿಡಿಯೋ ಬರ್ಪುಜಿ ಬಂದಿರು ಐಕ್ ಹೈಡ್ ಅದನ್ನ ವಿಡಿಯೋ ಮಲ್ತೊಂದುಲ್ಲ ಎಂಕಲ್ ನೀವೇನು ಹತ್ತಲೇನು ಏನಂತ ಜನಲ್ಲಿ ಮಾತ್ರ ತುತ್ತುನ ಏರಲ್ಲ ತೂತ ತೂತಾತ ಮರ್ಯಾದರಿಂದ ಇದ್ರ ನಮ್ಮ ಮಾಮಿನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಒಂದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದ ಪನ್ನದು ಎಣ್ಣಿದೆ ಇಷ್ಟ ಆದಿತ್ತು ಒಂಜಿ ಕಮೆಂಟ್ ಪಾಡ್ಲೆ ಸೊ ನಳಾದ ಎಂಟರ್ಟೈನ್ಮೆಂಟ್ ಕೊರಿಯರೆ ಟ್ರೈ ಮಲ್ಪೆ ನಳಾತ್ ಹೊಸ ಹೊಸ ಕಂಟೆಂಟನ್ನು ಪಾತೊಂದು ನಿಕ್ಕಲ ತುಂಬ ಪರಿಯರೆ ಟ್ರೈ ಮಲ್ಪೆ ಸೊ ಅಂಚನೆ ನಾನೆಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಿನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ವೀಡಿಯೋ ಇಷ್ಟ ಆದಿನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಂತನ ಕೂಡಲೇ ಒಂಜಿ ಬೆಲ್ ಐಕಾನ್ನ ಕ್ಲಿಕ್ ಮನ್ಪಲೆ ದಾಯಪಂಡ ಮಾತ ನೋಟಿಫಿಕೇಶನ್ ನಿಕ್ಲಿಗೆ ಫಸ್ಟ್ ಬರ್ಕೊಂಡು ಸೊ ನನ್ನೊಂಜಿ ವೀಡಿಯೋದೊಟ್ಟಿಗೆ ನನ್ನೊಂಜಿ ವ್ಲಾಗ್ದೊಟ್ಟಿಗೆ ನನ್ನೊರು ತಿಕ್ಕಗ ಆತ್ನೇಟ ಬಾಯ್